ಒಂಚೂರು ಕುಲ್ಲುಗ ನಮಸ್ಕಾರ, ಗುಡ್ ಮಾರ್ನಿಂಗ್. 3 ಜಿಲ್ಲ ಒಟ್ಟಿಗೆ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಇನ್ನು ಗುರುವಾರ ವೀಡಿಯೋ ತೂಯರತ್ತೆ ಸ್ಟಾರ್ಟ್ ಆನಾಗನೇ ಬರ್ಸ ಇಡೀತ ದಿನ ಲಗ್ನಗನೇ ಕಾಂಡೆ ಬರ್ಸಡ್ದೇ ಶುರು ಆತೀನಿ. ಕೋಡೆನೇ ಶುರು ಆತನ ಬರ್ಸ ಆ್ಯಕ್ಚುಲಿ ಕುಡ್ಲಾಡು ನಿಕುಲ್ ಓವೋ ಊರು ಉಡ್ದು ತೂವೊಂದುಲ್ಲರು ನಿಕಲ್ನಕ್ಕ ಬರ್ಸ ಉಂಡ ಐಜ ಕಮೆಂಟ್ ಮಲ್ತಿತ್ತು ಮಲ್ಲೆ ಎಂಕಲ್ನ ಕುಡ್ಲಾಡು ಬರ್ಸ ಬರೋದು ಉಂಡಾವೆ. ಕೋಡೆ ಸ್ಟಾರ್ಟ್ ಆತನು ಕೋಡೆದೆಲ್ಲ ಜೋರು ಬರ್ಸ ಇತ್ತು ಒಂಚೂರು ಪಿರಿ ಬರ್ಸ ಆಯ್ತು. ಇನಿ ಲಕ್ಕನಗನೇ ಒಂಚೂರು ಬರ್ಸ ಬೈದಿತ್ತು. ಆ ಲಕ್ಕದ ಜಾಲನ್ನು ತೆಕ್ಕರೆ ಪೋನಾಗ ಬೊಕ್ಕ ಜೋರು ಸ್ಟಾರ್ಟ್ ಆಂಡಿತ್ತೆ. ಒಂಜಿ ಕಾಲು ಭಾಗದಾತು ಜಾಲು ಒರಿದುಂಡು ದೆಕ್ಕಿದನೇ ಇಜ್ಜಿ ಪೈ ಪಡೆಗೆ ದಕ್ಕದ ಬೈದೆ ಬೊಕ್ಕ ಉಂತುಂಡ ಮಿನಿ ನೀರು ಬಾಕಿದ ಜಾಲಿಗೆ ಪೂರ ಕ್ಲೀನ್ ಮಲ್ತು ಬಿಡ್ಕಂದು. ಬಟ್ ಒಂದು ಬರ್ಸ ಉಂತುಂಡ ಲೆಕ್ಕ ತೋಜುಜಿ ಇನಿ ಗೂಗಲ್ಡ್ ನಾಡೋ ಒಂದಿತ್ತೆ ಇನ್ನು ಇಡೀ ದಿನ ಬರ್ಸ ಅಂದೇ ಉಂಟು. ಸೊ ಐ ಆಮ್ ಸೋ ಹ್ಯಾಪಿ. ಏಪಲ ದೊಂಬು ಒಂಜಿ ಥರ ಶೆಕೆ ಟಿಕ್ತಿದ್ದು ಇತ್ತೆ ಒರಾನೆ ದೊಂಬೇ ಇತ್ತಿದ್ದು ಒರಾನೆ ಬರ್ಸ ಬನ್ನಾಗ ಏತು ಖುಷಿ ಆಪುಣತೆ ವೆದರ್ ಕೂಲಾನಾಗ ಅಥವಾ ಒಂಜಿ ಹೂವಂಡಲ ಬೇತೆ ಹೊರಡು ಖಾಲಿ ಬರ್ಸನೇ ಇತ್ತದು ಹೊರ ಎಪ್ಪಂಡಲ ದೊಂಬು ಬನ್ನಾಗ ಖುಷಿ ಆಪುಣತೆ ಅಂಚ ನಮ್ಮ ದೊಂಬುಡು ಎಪ್ಪತ್ತೆ ಹೊರ ಅಪರೂಪಕ್ಕೆ ಬರ್ಸ ಬತ್ತಿದ್ದು ವೆದರ್ ಪೂರ ಒಂಜಿ ಥರ ಚೇಂಜ್ ಅಂಡ ವಾವ್ ಇಟ್ಸ್ ಸೋ ಬ್ಯೂಟಿಫುಲ್ ಅಂತ ಫೀಲ್ ಆವನುಂಡು. ಇನ್ನು ಮಸ್ತ್ ಖುಷಿ ಮನಸ್ಸಿಗೆ ಕೂಲಾದುಂಡತ ಏತು ಶೋಕುಂಡತ ವೆದರ್ ಪನ್ಪುನ ಫೀಲಿಂಗ್ ಪಿರ ನಮ್ಮ ಸೂರ್ಯ ದೇವರು ಬರ್ಪೇರು ಬೆಚ್ಚಡು ಇನ್ನು ಒಂಜಿ ದಿನ ಎಂಜಾಯ್ ಮಲ್ಪು ಕೈ ಬರ್ಸಲ್ಲ ಈ ವೆದರ್ ಎಲ್ಲ ಪಲ್ಲೆ ಕಮೆಂಟ್ ನಿಕುಲ್ ವಾ ಓರುಡುಲ್ಲರು ಮಸ್ತ್ ಕಡೆ ಬರ್ಸ ಉಂಡಂಗೆ ಗೊತ್ತು ಓವೋ ಓರುಡುಲ್ಲರು ಪಲ್ಲೆ ಪ್ಲೀಸ್ ಪಲ್ಲೆ ಓಕೆನಾ. ಇನಿ ಗಂಟೆ ಎತ್ತು ಗೊತ್ತು 9:40 ಆತಂಡು ಖುಷಿತೋ ವಿಷಯದ ಆದ ಪಂಡ ಅಡಿಗೆ ಎಲ್ಲ ಮುಗ್ದಿದೆ ಆಯಿತಾ. ಮಧ್ಯಾಹ್ನದ ಲಂಚ್ ಪ್ರಿಪ್ರೇಷನ್ ಎಲ್ಲ ಆಗಿದೆ. ಒಂಜೊಂಜಿ ಸಲ ಇಂಚೆನೆ ಬೇಗ ಅದು ಕೆಲಸ ಕೆಲವರ ನಮ್ಮ ಏತು ಬೇಗ ಮಂತುಂಡಲ್ಲ ಕೆಲಸ ಸಾಗುನೇ ಇಜ್ಜಿ ಇನ್ನು ಫಟಾಫಟ್ ಆದು ಉಂಡು ಪೂರ 9:40 ಎವ್ರಿಥಿಂಗ್ ಈಸ್ ಡನ್. ಕಿಚನ್ದ ಬೇಲೆ ಮುಗ್ಗಿಂಡ ಉಂಡತೆ ಒಂಜಿ ಮಲ್ಲ ಹೆಡ್ಡೇಕ್ ಅವು ಮುಗ್ಗಿಂಡ ಬಾಕಿದ ಮಂಡೆ ಬಿಚ್ಚ ಇಜ್ಜಿ ಐತಾತಿಗೆ ಬೇಗ ಆ ಒಂದು ಪೋಪುನು. ಐ ಆಮ್ ಸೋ ಹ್ಯಾಪಿ ಟುಡೇ. ಬೊಕ್ಕ ಇನ್ನಿತ್ತು ವಿಡಿಯೋನ ಶುರು ಮಲ್ಪುಗ ತೂಂದು ಪುಲೆ ಬೊಕ್ಕ ವಿಡಿಯೋ ಇಷ್ಟ ಅಣ್ಣ ಲೈಕ್ ಮನ್ಪುಲೆ ನಿಕಲ್ನ ಫ್ಯಾಮಿಲಿ ಫ್ರೆಂಡ್ಸಿಗೆ ಒಂಜಿ ಶೇರ್ ಮನ್ಪುಲೆ ಪ್ಲೀಸ್. ಬೊಕ್ಕ ಇನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದು ಜೋಡ ಸಬ್ಸ್ಕ್ರೈಬ್ ಬಟನ್ ಆಲುಂಡು ಸಬ್ಸ್ಕ್ರೈಬ್ ಮಲ್ಪುಲೆ ಫಾಲೋ ಮಂತೊಂದು ಪುಲೆ ನಮ್ಮದ ವೀಡಿಯೋಸ್ಲ ತೂಂದು ಪುಲೆ ಒಂದು ಆ್ಯಕ್ಚುಲಿ ಲಾಸ್ಟ್ ವೀಕ್ದ ವಿಡಿಯೋ ಎಂಕ್ ತನಿಷಿಗೆ ದದಾಂಡಲ ಪ್ರ್ಯಾಂಕ್ ಮಲ್ಪುಗ ಅಂತ ಫೀಲ್ ಆವಂದಿತ್ತು. ಐಗೋಸ್ಕರ ಐ ಶಾಲೆಡ್ದು ಬತ್ತಿ ಕೂಡಲೇ ಪಂಡೆ ಖುಷಿ ಇಜ್ಜಿ ಬಾಲೆ ಏರ ಕೇಂಡರೆ ಐಗೋಸ್ಕರ ಅವೇನು ಕೊರ್ದು ಬುಡಿಯ ಅಂದು ಐ ಸತ್ಯ ಅಂದೆನ್ನೋದು ಬುಲ್ತೊಂದುಲ್ಲೆ ಲುಕ್ ಎಟ್ ಹಿಮ್. ಇಲ್ಲಿ ಈಚೆ ನೋಡಿ ಅಂತೆ ಸ್ಟ್ಯಾಂಡ್ ಉಂಟು ಕುಂಟುದು ಸ್ಟ್ಯಾಂಡ್ ಉಂಟು ದಾದ ಪಂಡ ಅವು ಕೋಡೆ ರಾತ್ರಿ ಕೋಡೆ ರಾತ್ರಿಗೆ ಕೋಡೆದ ಕುಂಟು ಯಾನ್ ದೂರ ಪೋಂದುಲೆ ಯಾನ್ ತೋಜ ಏನಿಕಲಿಗೆ ಕೋಡೆದ ಕುಂಟು ಉಂಡತ್ತೆ ಅವು ಸ್ಟ್ಯಾಂಡಿಗೆ ನುಂಗರೆ ಪಾಡ್ದಿನ ಅವು ಫುಲ್ ಡ್ರೈ ಆತನಿತ್ತೆ ಬೇಗ ಕುಂಟು ಪೂರ ದೆತ್ತದು ಸ್ಟ್ಯಾಂಡನ್ನು ಪೂರ ಫೋಲ್ಡ್ ಮಲ್ತದ್ದು ಎತ್ತದು ಇದು ಬರ್ಸಾತೆ ಕೋಡೆ ಹಿಡ್ದಿನ ಅಂಚ ಸ್ಟ್ಯಾಂಡೇ ಗತಿ ನಮಗೆ ಸ್ಟ್ಯಾಂಡೇ ಪಾಡ್ದಿನ ಕುಂಟು ಅವೈತೆ ಫುಲ್ ಡ್ರೈ ಆತಂದು ಬೇಗ ಸ್ಟ್ಯಾಂಡನ್ನು ಎದ್ದಿದ್ದು ಬೇಗ ಕುಂಟು ಮಚ್ಚದಿದೆ. ಡೈನಿಂಗ್ ಟೇಬಲ್ದಂತೂ ಸುಮಾರು ಬೇಲೆ ಉಂಡು ಫುಲ್ ಅಲ್ಪ ಕೆಲವು ಸಾಮಾನು ಪೂರ ಉಂಡು ಅವು ಪೂರ ದೆದ್ದಿ ಓಡಿ ಅನ್ ಬ್ಯಾಕ್ವರ್ಡ್ಸ್ ಇಡ್ಪೋಂದುಲೆ ದಾಯಪಡ್ ನ್ಯಾನಿ ಕಲಿಗೆ ತೋಜೊಡತ್ತೆ. ಇನಿ ಬರ್ಸ ಆಯ್ನ ಕಾರಣ ಇಲ್ಲಿ ಫುಲ್ ಕತ್ತಲೆ ಉಂಡು ಕಾಡೆನೆ ಲೈಟ್ ಏರ್ ಪಾಡ್ವೆ ಬೊಕ್ಕ ಐ ಎಂಜಾಯ್ ದಿಸ್ ಕತ್ತಲೆ. ಈ ಏಪಲ ಇಲ್ಲಿ ಫುಲ್ ಬಲ್ಪ್ ಉಪ್ಪುನು ಇನಿ ಒಂಚೂರು ಮೋಡ ಅದು ಈ ವೆದರ್ಗೆ ಈ ಕತ್ತಲೆನೇ ಶೋಕ್ ಆಪುನು ಖುಷಿ ಆಪುನು ಮನಸ್ಸಿಗೆ. ಬೊಕ್ಕ ಅದಾದ ಪಣ ಪೈನಾಪಲ್ ಉಂಡು ಕೋಡೆ ಮೇರೆ ಬನ್ನಾಗ ಒಂದು ಜಾತು ಫ್ರೂಟ್ಸ್ ಬೊಕ್ಕ ವೆಜಿಟೇಬಲ್ಸ್ ಕನ್ನತಿರತ್ತೆ ಯಾನ್ ತೋಜೊಂದುಲ್ಲೆ ನಾನು ಕಲೆಗೆ ಓಕೆ ಇತ್ಯಾವತ್ತೆ ಒಂದು ಫ್ರೂಟ್ಸ್ ಬೊಕ್ಕ ವೆಜಿಟೇಬಲ್ಸ್ ಕನ್ನತ್ತೆ ರೈಟ್ ಪೈನಾಪಲ್ ಇತ್ತು ತನಿಷ್ ಕೋಡೆ ರಾತ್ರಿ ಹಿಡ್ದಿಂಚಿ ಪೈನಾಪಲ್ ಕಟ್ ಮಂತು ಕೊರ್ಲೆ ಇಂಕ ತಿನ್ನೋಡು ಬರೋದಿಲ್ಲ ಅವು ಪರ್ದದು ಜಿ ಕೋಡೆ ರಾತ್ರಿ ಇಜ್ಜಿ ಬಾಲೆ ಪರ್ದದು ಜಿ ಎಲ್ಲೇ ಕಾಣೆ ಪಂಡೆ ಇನಿ ಕಾಂಡೆ ಇಂಕ ಸ್ನ್ಯಾಕ್ಸ್ ಬಾಕ್ಸ್ಗೆ ಪೈನಾಪಲ್ಲೇ ಪಾಡ್ಲೆ ಅಂತ ಪಂತೆ ಇನ್ನಿಲ್ಲ ಅವು ಪರ್ದದು ಜಿ ಬಯ್ಯಾನಾಗ ಪರ್ದುಗೆ ಮೇರೆ ಪಂಡೇರು ಇತ್ತೆ ಪೋ ಬಾಲೆ ಅಂದು ಆರೆಂಜ್ ಇತ್ತು ಆರೆಂಜ್ದ ಚೋಲಿದೆತ್ತದು ಐಕು ಪಾಡಿ ಆಯ್ತು ಚೇಂಜ್ ಆತೆ ಆ್ಯಕ್ಚುಲಿ ಅರೆಗೂ ನನ್ನ ಹಸ್ಬೆಂಡ್ಗೆ ತನಿಷ್ನ ಡ್ಯಾಡಾಗ ಫ್ರೂಟ್ಸ್ ಪಂಡ ಮಸ್ತ್ ಇಷ್ಟ ಅವೇ. ಸೊ ಅಂಚ ಇತ್ತೆ ಆಯೆ ಎನ್ನ ಲೆಕ್ಕ ಇತ್ತಿನ ಆಯೆ ಸಡನ್ ಅದು ಆರ್ನ ಲೆಕ್ಕ ಹತ್ರ ಚೇಂಜ್ ಆಗ್ತೈತೆ ಆಯ್ಗ್ಲ ಫ್ರೂಟ್ಸ್ ಪಂಡ ಇಷ್ಟ ಆ್ಯಪಲ್ ಇಷ್ಟ ಆರೆಂಜ್ ಇಷ್ಟ ಪೈನಾಪಲ್ ಇಷ್ಟ ಬನಾನಾ ಇಷ್ಟ ಬೊಕ್ಕ ಕೆಲವೊಂಜಿ ಜ್ಯೂಸಿ ಆಯ್ನ ಸ್ವೀಟ್ ಇತ್ತಿನ ಫ್ರೂಟ್ಸ್ ಪೂರ ಆಗಿ ಇಷ್ಟ ಅವನುಂಡು ಚೇಂಜ್ ಆತೆ ಫ್ರೂಟ್ಸ್ ಆರ್ಪಂಡ ನೆರೊಂದು ಪಿರಿ ಹೊರ ತಿಂದು ಟೇಸ್ಟ್ ತೂಲ ಬೊಕ್ಕ ಈ ಫ್ರೂಟ್ಸ್ ಬುಡ್ಪುಜ ತಿನ್ನು ಅಂದು ಅಂಚ ಆಯೆ ತಿನ್ನರೇ ಸ್ಟಾರ್ಟ್ ಮಾಡ್ತಿದ್ದೆ. ಪೈನಾಪಲ್ ಕೋಡ್ ಹಿಡ್ದಿಂಚಿ ಅವನು ನೀನು ಬಯ್ಯ ಪರ್ಂದಿ ಕೂಲ ಆಯ್ಕೆ ಫಸ್ಟ್ ಒಂಜಿ ಕಟ್ ಮಂತು ಕೊರಡು ಎಂಕಲ ಖುಷಿ ಅವನು ಆಯ್ಕೆ ಫ್ರೂಟ್ಸ್ ಇಷ್ಟ ಅವನು ನಂದು. ಸೊ ಭಾರಿ ಕೆಲಸ ಉಂಟು ಅವೇನು ಪೂರ ಕಂಪ್ಲೀಟ್ ಮನ್ಪೆ ಬೇಗ ಮಲ್ಪುಗ ಕೆಲವರ ಉದಾಸೀನ ಆಪುನು ಇನ್ನಿದಲ್ಲ ಉದಾಸೀನ ಇಜ್ಜಿ ಮಲ್ಪುವೆ ನೀರು ಬೇಕಾಯ್ತಾ ನೀರು ಕುಡಿಲಿಕ್ಕೆ ಬಂದೆ.
ವಾ ಬತ್ತೇರಪ್ಪ ಎಂಕು ಗೋಡಿ ತಿನ್ನಾರು ಬೇಗ ಬಲ ಒಬ್ಬರು ಉಂಟು ಬೇಗ ಬಲ ಒಕ್ಕಡೆಲ್ಲ ರೋಡ್ ಗೇಟ್ ಇದೆ ಎದುರು ಪೋಯಿನ ಕಲಿಗೆ ಪೂರ ನೇರಾಡೆ तुला पंद अयो मेरा अंचिपोइना ಓದಂಗೆ ಫುಲ್ದೇರು ಅಲ್ಲ ಮೂಲ ಖುಷಿ ಓಲ್ಲೇರು ಏತು 27,000 ಅವೆ इनके बच्चे इनकी मात्र बला बेग बला उलाई बला गोबुगा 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 keep it on no keep it on ಬೇಡದಿಲ್ಲ ಗುಡ್ ಗರ್ಲ್ see. ಒಂದು ಮತ್ತೊಂದು ಸುಂದರಾಂಗಿ ಒಳಗಿಲ್ಲ ಏ ದಾಯೆ ಗುಡ್ ಮಾರ್ನಿಂಗ್ ಮಾತಿರೆಗ್ಲ ನೆಕ್ಸ್ಟ್ ಡೇ ಒಂದು ಫ್ರೈಡೇ ಕಾಂಡೆ ಕೋಡೆ ವ್ಲಾಗ್ ಕಂಟಿನ್ಯೂ ಮಲ್ತಿಜಿ ಆ್ಯಕ್ಚುಲಿ ವೆರಿ ಬ್ಯುಸಿ ಅಂತ ನೋಡು ದಾಯಪಣ್ಣ ತನಿಷ್ನ ಟೆಸ್ಟ್ ಆವೊಂದುಂಡು ಇನಿ ಮ್ಯಾಥ್ಸ್ ಸಬ್ಜೆಕ್ಟ್ ಮ್ಯಾಥ್ಸ್ ಆಯ್ನ ಕಾರಣ ಕೋಡೆ ಒಂತ ಜಾಸ್ತಿ ಐತೆ ಆಯ್ ಮಧ್ಯಾಹ್ನ ಶಾಲೆ ಹಿಡ್ದು ಬತ್ತು ಕುಲ್ದಿನ ಆಯ್ ಉಂಡತೆ 11:30 ಮುಂಟ ಮ್ಯಾಥ್ಸ್ ದ ಪಿರ ಹೊಡೆದೇ ಇತ್ತೆ ಯಾರು ಪಡ ಫುಲ್ ಕನ್ಫ್ಯೂಷನ್ ಆವೆ ಈ ಜೋಕುಲಿಗೆ ದಾದಾಪುನ್ ಗೊತ್ತುನೆ ಸಮ್ಸ್ ಮಲ್ತು ಫುಲ್ ಡೌಟ್ ಬರ್ಪುನು ಒಂದು ಸಮುದಾಯ ಅಂಚ ಅವು ಸಮುದಾಯ ಇಂಚ ಐಟು ದಾಯ ಇಂಚ ಇಜ್ಜಿ ಒಂದೆಟ್ಟು ದಾಯ ಇಂಚ ಇಜ್ಜಿ ಅಬಾ ಮಸ್ತ್ ಕನ್ಫ್ಯೂಷನ್ ಯಾನು ಕಾಂಡೆಲ ಕುಲೊಂದು ತಿಂಡಿ ತಿನ್ಪನಾಗ ಈಗ ಕೆಲವೊಂಜಿ ಹಿಂಸ್ ಕ್ಲೂಸ್ ಕೊರೊಂದಿತ್ತೆ ಅಂಚ ಮಲ್ಪೊಡು ಈ ಸಂಬಂಧಾಗ ಇಂಚ ಮಲ್ಪೊಡು ಒಂದೇನು ನೆನಪ್ದಿಲ್ಲ ಅವು ಪೂರ ಪಂತೆ ಅನ ಎನ್ನ ರೆಸ್ಪಾನ್ಸಿಬಿಲಿಟೀಸ್ ಡನ್ ಅನ್ನ ದಾದ ಇತ್ತನಲ್ಲ ಅಲ್ಪ ಪೋದ ಸರಿ ತಿಂಕ್ ಮಲ್ತದ್ದು ಬರೀಪುನು ಕರ್ತವ್ಯ ಆಯನ ಸರಿ ತಿಂಕ್ ಮಲ್ಪು ಪಂತೆ ಬಟ್ ಚೂರನ್ನೆಲ್ಲ ಕನ್ಫ್ಯೂಷನ್ ಆದೆ ಆಪುಂಡು ದಾಲ ಮನ್ಪರೆ ಆಪುಜಿ ಕೆಲವರ ಎಂಕೆ ಆಪುಂಡು ವೈ ಇಸ್ ದಿಸ್ ಒಂದು ಸಮುದಾಯ ಜೋಕುಲೆ ಕೊಡ್ತಿರು ಅವು ಆ್ಯಕ್ಚುಲಿ ಜಾಸ್ತಿ ಏನು ಆಪುಂಡು ಎಂಕು ಬಟ್ ದಾಲ ಮನ್ಪರೆ ಆಪುಜಿ ಪೋರ್ಷನ್ಸ್ ಉಪ್ಪುನಾಗ ಕಲ್ಪಾವಡೆ ಆಪುಂಡು ಒರೊರ ಬೇಜಾರು ಆಪುಂಡು ಎಂಕೆ ಕಲ್ಪಾನಾಗ ದಾದ ಮಲ್ಪುಂಡು ಒಂದು ಪೂರ ದಾಯಿ ಇದು ಬೇಗ ನೆಕ್ಸ್ಟ್ ಇಯರ್ ಉಪ್ಪರೆ ಬಲ್ಯ ಅಂದ ಆಪುಣೆ ನಮ್ಮ ಮನಸ್ಸಿಗೆ ಬಟ್ ದಾಲ ಮನ್ಪರೆ ಆಪುಜಿ ಅಲ್ಪ ಕನ್ಫ್ಯೂಷನ್ ಆದೇ ಆಪುಂಡು ಅವು ಶ್ಯೂರ್ ಇಲ್ಲೇ ಅದು ಹಿಂಗೆ ಗೊತ್ತುಂಡು ಒಂಚೂರು ಅನ್ನೆಲ್ಲ ಕನ್ಫ್ಯೂಷನ್ ಆಪುಂಡು ಬೊಕ್ಕ ಗೊತ್ತುಜಿ ಹಿಲ್ ಡೂ ಇಟ್ ಬಟ್ ಕನ್ಫ್ಯೂಷನ್ ಇಸ್ ದೇ ದಾಲ ಮನ್ಪರೆ ಆಪುಜಿ ಬೊಕ್ಕ ರಾತ್ರಿ ಪೈನಾಪಲ್ ಪರ್ಂದದು ಫುಲ್ ಪರಿಮಳ ಬರೋದಿತ್ತು ಮೇರೆಡ ಪಂಡೆ ಕಟ್ ಮಲ್ತೇರು ಒರಿ ದಿನ ಫ್ರಿಜ್ ಹಿಡ್ದಿಯೇರು ಇನಿ ಕಾಂಡೆ ತನಿಷ್ನ ಒಂದಕ್ಕೆ ಶಾಲೆದ ಡಬ್ಬಿಗೆ ಯಾನು ಸ್ನ್ಯಾಕ್ ಬಾಕ್ಸಿಗೆ ಫ್ರೂಟ್ಸ್ ಪಾಡ್ದೆ ಅವೆ ಪೋಯ್ ವರ್ಷ ಮುಟ ಯಾನ್ 4 ಮಂತ್ ನೆರ್ದು ಬಾಲೆ ಫ್ರೂಟ್ ಬುಡೋಚಿ ಬಾಕ್ಸ್ ಅದು ಪಿರ ಕನೋಚಿ ತಿಂದು ಬಲ ಅನ್ಪಂಡಲ್ಲ ಎತ್ತು ಪಂಡಲ ಆಯ್ ರಿವರ್ಸ್ಗೆ ಎರಡು ಅವು ಫ್ರೂಟ್ಸ್ ಪಿರ ಇಲ್ಲಾಗ ಬದ್ದು ಮುಟ್ಟೊಂದಿತ್ತು ಬಟ್ ಈ ವರ್ಷ ಆಯ್ನೇ ತಿನ್ನೊಂದಿಲ್ಲ ಖುಷಿ ಆಪುಣೆ ಇಂಕ್ ಇಲ್ಲಡು ಫ್ರೂಟ್ಸ್ ಇತ್ತಂಡ ಆಯ್ ಪನ್ಪೆ ಇಂಕ್ ಆರೆಂಜ್ ಪಾಡ್ಲೆ ಪೈನಾಪಲ್ ಪಾಡ್ಲೆ ಬನಾನಾ ಪೂರ ಕಟ್ ಮಲ್ತು ಪಾಡ್ಲೆ ಅಮ್ಮ ಅಂತ ಪೂರ ಪನ್ಪೆ ಡಿಮ್ಯಾಂಡ್ ಇಜ್ಜಿ ಪೋಡು ಒಂದು ಇತ್ತಂಡ ಪನ್ಪೆ ಒಂದು ಪೂರ ಪಾಡ್ಲೆ ಅಂದು ಖುಷಿ ಆಪುಂಡು ಹೆಂಗೆ ಫ್ರೂಟ್ಸ್ ತಿನ್ನೋದು ಪುನಃ ಆಯನ ತೂದು ಎಲ್ಲ ಐತೆ ಒಂದು ಚೂರು ತಿನ್ನಾರೆ ಕಲ್ತದೆ ಬೊಕ್ಕ ಎಂಕ್ ಮಿನಿ ಪಂಡೆಂಡ ಅಮ್ಮ ಯಾನ್ ತಿನ್ಪೆ ಫ್ರೂಟ್ಸ್ ಇಷ್ಟು ತಿನ್ ಪೂಜಾರು ವೇಸ್ಟ್ ಇರೋ ಒಂದು ಪಂಡೆಂಡ ಆಯ್ಕೆ ಎಲ್ಲ ಒಂದು ಚೂರು ತಿನ್ನೋದಿಲ್ಲ ಫ್ರೂಟ್ಸ್ ಆ್ಯಕ್ಚುಲಿ ಐ ಹೀಟ್ ಫ್ರೂಟ್ಸ್ ಕೆಲವೊಂದು ತಿನ್ಪೆ ಮಾತ ಫ್ರೂಟ್ಸ್ಲ ತಿನ್ಪುಜಿ ಇತ್ತೆ ಬೇರೆ ಡಿಫ್ರೆಂಟ್ ಫ್ರೂಟ್ಸ್ ತೂನಾಗ ತಿನ್ಪೆ ಟ್ರೈ ಮಲ್ಪುಗ ಅಂದ ಆಪುಂಡು ನೇರ್ಲನೇ ಒಂದು ಪೇರ್ ಫ್ರೂಟ್ಸ್ ತಿಂಚಿಂದ ಅಂಚ ಬೊಕ್ಕ ಪೈನಾಪಲ್ ಗೊತ್ತು ನಿಕಲಿಗೆ ಗೊತ್ತು ಪೈನಾಪಲ್ ಒಯ್ಕೆಡ್ಡೆ ಅಂದರೆ ನಮ್ಮ ಪೈನಾಪಲ್ ತಿಂದ ಉಂಡತೆ ನಮಕ್ ಡೈಜೆಷನ್ ಸರಿ ಆಪುಂಡು ಬೊಕ್ಕ ಎಂಕಲ್ ಲೈಕ್ ಇಮ್ಯುನಿಟಿ ಗೆಡ್ಡೆ ಬೊಕ್ಕ ನಮಕ್ ದಾದಾಂಡಲ ಸರ್ಜರಿ ಪೂರ ಆದಿತ್ತು ನಾವು ಉಂಡತೆ ನಮ್ಮ ಪೈನಾಪಲ್ ತಿಂದ ನಮ್ಮ ಬೇಗ ರಿಕವರಿ ಆಪ ಬೊಕ್ಕ ಕ್ಯಾನ್ಸರ್ ರಿಸ್ಕ್ ಒಂತೆ ಕಡಿಮೆ ಆಪು ಹೌ ಡು ಯು ನೋ ಅನ್ಕೇಂಡ ಯಾನ್ಲ ಇಂಚನೆ ಪೈನಾಪಲ್ ತಿನ್ನಾಗ ಕೂಡ ಇಂಚನೆ ಸರ್ಚ್ ಮಲ್ತೆ ಯೂಸಸ್ ಆಫ್ ಪೈನಾಪಲ್ ಅಂತ ಪಾಡ್ನಾಗ ಒಂದು ತಿಕ್ಕಡು ಸೊ ನಿಕ್ಕಲಿಗ್ಲ ಪಂಡೆ ಇಜುಡೆ ಹೆಂಗೆ ಗೊತ್ತೋಜಿ ಪೈನಾಪಲ್ ಇತ್ತೆ ತಿನ್ನೊಂದಿಲ್ಲ ಐತೆ ಯಾನ್ಲ ಸೊ ಅಂಚ ಅದು ಪೈನಾಪಲ್ದ ಯೂಸಸ್ ನಿಕ್ಕಲಿಗ್ಲ ಪನ್ನಿ ಗುಡ್ ಫಾರ್ ಹೆಲ್ತ್
फ्रूट्स वेजिटेबल्स गुड्डे एक्चुअली सो अंशाद निकुल्ला फ्रूट्स तिनले वेजिटेबल्स पूरा तिनले लेजी मन पोची हेल्थ एडेड उपुड़ पंड फ्रूट्स वेजिटेबल्स बंजिक बुरुಡು सो ईट ओके इनितो वीडियो आते या वीडियोगे एंड मल्पे सो दैट्स ऑल थैंक यू सो मच फॉर वाचिंग प्लीज़ या प्लीज़ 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 एना वीडियो निकल फैमिली फ्रेंड्स तोट शेर मनपले वीडियो इष्ट लाइक मनपले चैनल सब्सक्राइब मल्दु जोड़ा सब्सक्राइब मल्पले फिर दिक्कु आयना तो बेग बक्कोंजि पसतायना वीडियो बाय टेक केयर मनपले